ಅಲ್ಲಿ ಮೆಲ್ಲ ಕೊಡಿ ನೀವು, ಅದು ನೀವು ಹೇಳಿದ್ದು ಹೊರಗೆ ಬರೋದಿದ್ರೆ ಗಾಯ್ಸ್ ಬೇಬಲೆ ಬೇಬಲೆ ಒಂದು ಮೀನ ಮಾರ್ಕೆಟ್ ಒಂದು ಲೆತ್ತಿಲಕ ನೂದೆಕ್ ನಾಲ್ ಬತ್ತಿ ಇನ್ನು ಇಲ್ಲಡಿತ್ತೇನೆ ಬತ್ತಿ ಅಂದ ಫ್ರೈಯಾ ಪುಲ್ಲೆಲ್ ಗೊತ್ತಾನ ರೆಡ್ ಮೂಜಿ ಪೋಡ ಶೆಟ್ಟಿ ಲಾಗ್ಸ್ ಹಾಯ್ ಉಮೇಶ್ ಪಿ ಹಾಯ್ ಬ್ರೋ ಹಾಯ್ ಉಮೇಶ್ ಹಾಗಿದೆ ಹಾಕಿ ಗೈಸ್ ತುಲೆ ಗೈಸ್ ಅನ್ ಕಾಜಿ ಬಿತ್ತು ಎನ್ನ ಮೈತಿ ನಡೆದಾಸ್ರ ಏಪ ಬತ್ತನ ಇಲ್ಲಗ ಯಾನ್ ಇನಿ ಬತ್ತೀನಿ ಕಾಡೆ ದೀಕ್ಷಾ ಹಾಯ್ ಈ ರಮೇಶರ ಗುರುರಾಜ್ ಕಾಡಬೆಟ್ಟು ಹಲೋ ಗಾಯ್ಸ್ ನೆಟ್ವರ್ಕ್ ಅಂತ ಇಶ್ಯೂ ಉಂಡು ಅಂಚಾದ ಎಂಕಲ್ ಕೊಡಂಜಿ ಅಂಚ ಎಂಕಲ್ ಕೊಡರ ಬರೋಡಾಂಡು ಇಂಚಿಡು ಕೊಡಂಜಿ ಲೈವ್ ಬರೋಡಾಂಡು ಸಾರಿ ಕ್ಷಮೆಪಡು ದೀಕ್ಷಾ ಹಾಯ್ ಗುರುರಾಜ್ ಅನ್ನದ ಹಲೋ ಗಾಯ್ಸ್ ಹಾಯ್ ತನು ಶೆಟ್ಟಿ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಲೋ ದೀಕ್ಷಾ ಪೂಜಾರಿ ಹಾಯ್ ಗಾಯ್ಸ್ ನಮ್ಮ ದೀಪಕ್ ಶೆಟ್ಟಿ ಬರಿಟು ಆಗ್ಲೇ ಜಾಯ್ ಬನ್ನಿ ಎಂಚೋ ಉಲ್ಲರ ಮಾತಾ ಯಾನ ಸುಪ್ ಮಾತಾ ಬನ್ಲೆ ಅನಿಗಿಲು ಎಂಚೋ ಉಲ್ಲರ ಮಾತಾ ಉಮೇಶ್ ಪಿ ಬ್ರೋ ಬರ್ಸಾಗ 90 ಪಾಡಿ ಯಾರ ಇಜ್ಜಿ ಎಂಗ್ಲದ ಮಾ 90 ಪಾಡಿ ಡೈರೆಕ್ಟ್ ಕ್ವಾರ್ಟರ್ ಪಾಡಿ ಈ ಪಾಡ್ದಿ ಮಾರ ಮಸ್ತ್ ಸಮಯ ಮಾರ ಪಾಡೋಡ ಇನ್ನೊಂದು ಅಯ್ಯೋ ಪೋದೊಂಜಿ 10 ವರ್ಷ ಅಂಡು 10 ಸಮಯ ಮಾರ ಆಯಿಷಾ ಅರಸಿ ಒಲ್ಲೆರು ಬಾಗಡ ಬರ್ಪುಜರ ಆಯಿಷಾ ಅರಸಿ ಲಾಗಡ್ ಬರ್ಪಿರಲ್ಲ ಇನ್ನು ಲೈವ್ ಉಡಂತೆ ಬರ್ರೆ ಬಂಗ ಉಂಡಾಗುಲು ಎಂಗ್ಲಿದ್ದ ರಾಕಿ ನಾತಿ ಅಂಚ ಹಠ ಉಂಡು ಜೋರಾಗಲಿ ಸುಚತ್ತ ಶೆಟ್ಟಿ ಹೇ ರಾಧಿಕಾ ಟಿ ಹಾಯ್ ಶೆಟ್ಟಿ ಲಾಗ್ಸ್ ಒಣಸಾಂಡೆ ಇನ್ನ ಕೈಪು ಒಣಸಾಂಡು ಇನ್ನು ಯಾರಿಗೆ ಮಾವಿನೆಲ್ಲ ಬತ್ತಿ ಮೀನು ಮುಲ್ಕೋರಿ ಅಂದ್ ದೀಪಕ್ಕೆ ಆಯ್ತಾನು ಏರಿಯೋ ತನು ಶೆಟ್ಟಿ ಏರ್ಲ ವಾಡಿ ತಮ್ಮ ಸಬ್ಸ್ಕ್ರೈಬರ್ ಅವ್ರ ಅಪ್ಪಗೆ ಏರ ಒಂದು ಹಾಯ್ ದೀಪಕ್ ನಿಕ್ಕ ಬನ್ನಿ ದಯ್ಯ ಹಾಯ್ ಬನ ಎಂಕುಲು 3 ಜನ ಜೋಕುಲಿ 3 ಜನ ಮೊಗಲು 2 ಜನ ಎಂಕುಲು 3 ಜನ ಮೇರ್ನ ಮಗ 3 ಜನ ಆಣ್ ಜೋಕುಲು ಒಂಜಿ ಮಲ್ಲಾರ್ ಮೇರೆ ಬೊಕೊಂಜಿ 2 ಜನ ಟ್ವಿನ್ಸ್ ಒಂಜಿ ಮಲ್ಲಾರ ಒಂದು ಮೇರೆ ಮಲ್ಲಾರ್ 2 ಜನ ಕಿಂಜೋಕುಲ ಬೊಕ 2 ಜನ ಒರಿ ಎಂಬೆ ಮಿಡ್ಡದಾಯೆ ಬೊಕೊರೆ ಕಿನ್ಯ ಇಂಗ್ಲೆಂಡ್ ಉಲ್ಲಿ ಅವು 2 ಜನ ಟ್ವಿನ್ಸ್ ಮೇರೆ ಮಲ್ಲಾರಿಗೆ ಮದ್ಮೆ ಅದು 2 ಜೋಕುಲು ಇಲ್ಲ ಗಾಯ್ಸ್ ಅವು ಗೊತ್ತು ನಗಲಿ ಬರ್ಸ ಉಂಡಿ ಮೇರೆಗ್ ಮದ್ಮೆ ಅದು ಎಂಕಲೆ ಮದ್ಮೆ ಮೇರೆಗ್ ಮದ್ಮೆ ಬೇಗಿಜ್ಜಿ ಮದ್ಮೆ ಆತದಿ ಬರ್ಸ ಲೈಟ್ ಆದಲ ಜೋರ್ ಏನು ಜೋರಿಜ್ಜಿ ಎಕಡದಲ್ಲ ಕೊಲ್ಲ ದೊರಿದನು ಮಾರ ಎಕಡೋ ಗಾಯ್ಸ್ ಇತ್ತೆ ಬರ್ಸ ಇಜ್ಜಿ ಅನಿತ್ತಗೆ ಇತ್ತೆ ಬನ್ನಿ ಅದು ಬರ್ಸ ಉಂಡೆ ಅಂತ ಇತ್ತದವು ಪ್ರೆಸೆಂಟ್ ಟೆನ್ಸ್ ಆರ್ಗೆ ಇತ್ತೆ ಒಂತೆ ಇಜ್ಜತಿ ಇತ್ತೆ ಬರ್ಸನ ಇಜ್ಜಿ ಬನ್ಲಿ ಓ ಲೋಲ ಬುರ್ನು ದೀಕ್ಷಾ ಪೂಜಾರಿ ಎನ್ನ ಬಾಲೆಗೆ ಮಸ್ತ್ ಇಷ್ಟ ಈರ್ನ ವಿಡಿಯೋ ಅಂದೆ ಥ್ಯಾಂಕ್ ಯು ಏನೇ ಪುದರ್ ಈರ್ನ ಬಾಲೆದ ರಿಶಾನ್ ಮಿನಿ ಲಾಗ್ಸ್ ಹಾಯ್ ಗುರುರಾಜ್ ಕಾಡಬೆಟ್ಟು ದಾದೆ ಅಕ್ಕ ಮನಿ ಪೂಜಾರಿ ಪಾಪ ಶ್ರವಣ್ ಬಾಯಿ ಮಾತ್ರ ಪಾತಿರುನಿ ಅಂದಪ್ಪ ಅಯ್ಯೋ ಓಲ್ಡ್ ಮಾಂಕ್ ಪಾಡ್ಗ ಬಲೆ ಇಲ್ಲ ಉಮೇಶ್ ಪಿ ದೀಪಕ್ ಬ್ರೋ ಏಪ ಬ್ಯಾಂಗ್ಳೂರ್ಗು ಬರ್ಪಿದಿಂಗೋಲು 5 ತಾರೀಕು ಗ್ಯಾಲ ಪೋಂದಿಲ್ಲ ದೀಪಕ್ ನೊಟ್ಟುಗು ಕುಡಂಜಿ ಟ್ರಿಪ್ ಬ್ಯಾಂಗ್ಳೂರು ರಿಟರ್ನ್ಸ್ ಬ್ಯಾಂಗ್ಳೂರ್ ಹೋದನ ಕೂಡ ಎಂತ ಲಾಗ್ ಪಾಡು ಗೊತ್ತು ಕಾನಿ ಪಾಡಿತ್ತೇನು ಸವಿ ನೆನಪು ಬ್ಯಾಂಗ್ಳೂರ್ದ ರಾಮೇಶ್ವರಂ ಕೆಫೆ ಸವಿತಾ ಇತ್ತಲ್ಲ ಅಂತ ಸವಿನ ಸೈಡ್ ಪೀಸ್ ದೀಕ್ಷಾ ಪೂಜಾರಿ ಎನ್ನ ಬಾಲೆಗೆ ಒಂಜಿ ಹಾಯ್ ಪಲ್ಲೆ ಪುದರ್ ದರ್ಶ್ ಪಲ್ಲೆ ಮಾತಿರ್ಲ ಹಾಯ್ ದರ್ಶ್ ಬಾಬು ಎಂಚೋಲರ್ ಬಾಬು ಹಾಯ್ ಬ್ರದರ್ಸ್ ಅಂತ ಮಲ್ಲ ಇಜ್ಜದ ಬಾಲ್ ಕರೆಕ್ಟ್ ಆಂಡಿತ್ತೆ ದೀಕ್ಷಾ ಹಾಯ್ ಬ್ರದರ್ಸ್ ಅಂಡ್ ಸಿಸ್ಟರ್ ಹೆಲೋ ಸಿಸ್ಟರ್ ಥ್ಯಾಂಕ್ ಯು ಏಸ್ ಪ್ರೊಡಕ್ಷನ್ ಶಿರುವ ಎನ್ನ ಬಾಲೆಗ್ಲ ನಿಗುಲು ಮಸ್ತ್ ಇಷ್ಟ ಒಲ್ಪದ ಇರೇ ಕೆಲ ಉಂಡತ್ತೆ ಅಲ್ಪ ಉಂಡದ ಎಂಗಲ್ಲ ಸಾತ್ವಿಕರಿಗೆ ಅಲ್ಪ ಉಂಡು ಗಾಯಿ ಸಂಚ ಆರ್ನ ಜೋಕುಲೆ ಮಾತ ಜೋಕುಲೆಗಿಲ್ಲ ಎಂಕುಲು ಇಷ್ಟ ಪೂರ ಆಗ್ಲು ಒಟ್ಟುಲ್ಲೇರಿಯಾ ಗೀತಾ ಶೆಟ್ಟಿ ಮಸ್ತ್ ದಿನ ಲಾಗ್ ಇಜ್ಜಿ ಮಿಸ್ ಲಾಗ್ ನನ್ನ ಲಾಗ್ ಕಂಟಿನ್ಯೂ ಮಾಡಿ ಬಂಡೆ ಚಾಲ್ ಪಡ್ತು ದಾಲ ಇರು ಅವೇ ಎಲ್ಲ ಕಾಣ್ಲಕ್ಕೆ ಕಂಟೆಂಟ್ ಇಜ್ಜಿ ಯಾರ 4 ದಿನ ಪಾಡು ಒಕ್ಕ ಏನು ಮಾರಿ ಏನ ಪಾಡು ಮಾರ ಏನ ಲಾಗ್ ಏನ ಮಾಡ್ಬೇಕು ಕಂಟೆಂಟ್ ಪಾಡುತ್ತೆ ಅಂಚ
నీకు సజెషన్ కొరడు కమెంట్ ಏನು ಮಲ್ಪನು ವ್ಲಾಗ್ ಅಂತ ತನು ಶೆಟ್ಟಿ ವ್ಲಾಗ್ಸ್ ಮಸ್ತ್ ಮಿಸ್ ಮಲ್ಪ ಟೈಮ್ ತಿಕ್ಕನಾಗ ವ್ಲಾಗ್ ಮಲ್ಪಲೆ ಬ್ರೋ ಇಜ್ಜಿ ದನ ಕಂಟಿನ್ಯೂ ವ್ಲಾಗ್ ಇನಿ ಶುರು ಆತನ ದಡ ಬಡ ದನ ಎಲ್ಲೆಡೆ ಬಕ್ಕರೆ ವ್ಲಾಗ್ ದೀಪಕ್ ಬ್ರೋ ಹೂ ಕಂಪನಿ ವರ್ಕ್ ಮಲ್ಪನು ಬ್ಯಾಂಗ್ಳೂರು ಅವು ಮಲ್ಲೆ ಜರ್ ಬಂಚು ಮಿಸ್ಟೇಕ್ ಮಲ್ಲೆ ಸ್ಟ್ಯಾಂಡರ್ಡ್ ಚಾರ್ಟರ್ಡ್ ಬ್ಯಾಂಕ್ ಐಕ್ ಬೆಲ್ತಾ ಮಲ್ಪುನ್ ಆಗ ಸಂಬಳ ಅಂಚೆ ಗೈಸ್ ಬ್ಯಾಂಕ್ ಇಡತ್ತೆ ಅಂಚ ಯಾಕೆ ಜಾಲ ಗರಿಗಡಿ ಪೋಡನ್ಲ ಇಜ್ಜಿ ಇಲ್ಲಡೆ ಒಂದು ಕಾಸು ಬರ್ಕೊಂಡು ಇಲ್ಲ ಚಾಪುಂದು ಮಿಷಿನ್ ಕೊಡ್ತೀರಿ ಅಕ್ಕ ಪಾತಿರ್ಜಿಡ ಒಂಜಿ ಲೈವ್ ಕಲೆನೇ ಇಜ್ಜಿಗೆ ಅಯ್ಯೋ ಅವೇ ಕಲೆ ಇಜ್ಜಿ ಗುರುರಾಜ್ ಗಡಬೆಟ್ಟು ಕಳೆ ಕಲೆ ಆಯ್ತು ಕಳೆ ಕಲೆ ಕಲೆ ಕಳೆ ಬಂಡ ಅಲ್ಲಲ್ಲಿ ಕಮ್ಯುನಿಸ್ಟ್ ದಕ್ಕಿ ಅಲ್ಲೇ ಸಿಸ್ ದಾನೆ ಪಾತಿರ್ ಜರ ಮನನಿ ಕುಡ್ಲಾಡೆ ಪಾತಿರ್ ದರತಿ ಸಿಸ್ ಅಂದಿ ಅಂದಿನ ಪಾತೆ ದಾಂಡ ಸಮ ಪಾತೆರ ಅಜ್ಜಿ ನ ಪುದರ್ ಬೊಕ ಈ ರೋಲು ಪುನ ಪುರ ದಾಲ ಅಲ್ಲಿ ಜನ ಏಪಲ ಏರ್ಲ ತಿಕ್ಕನ ಪೂರ ಕೇನಲ್ಲ ಅಡ್ರೆಸ್ ಪೂರ ಒಲ್ಪನಿಗೆ ಲುಪ್ಪು ನಾವು ಪೂರ ಕೇನು ದಯಪನ್ನಗ ಇನ್ನ ಮೊಬೈಲ್ ನೀರು ಬರೋದು ಆ ಕಡೆ ಊರಡಿ ವಾಟರ್ ಅಲ್ಲಚ್ಚ ಇನ್ನು ವಾಟರ್ ಅಂಚಿ ಬರ್ತದ ಅಟ್ಲೀಸ್ಟ್ ಅಂಚ ಅಶ್ವಿತ್ ಶೆಟ್ಟಿ ದಾದನ ಮೆಸೇಜ್ ಡಿಲೀಟ್ ಮಾಡ್ತೀರಿ ಶ್ರವಣ್ ವಾ ಎನ್ನ ಬುದರ್ದಾರ್ ಹೇ ಬ್ರದರ್ ಹಾಯ್ ಇಂಚ ಜಾರಣ್ಣ ವಾತೆ ಇಂಚ ಮಾಡ್ತಾನ ಬೊಬ್ಬೆನೆ ಭೂಮಿಕಾ ಪೂಜಾರಿ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಭೂಮಿಕಾ ಶ್ರವಣ್ ಎಂಚೋಲ್ಲರ್ ಬ್ರದರ್ ಯಾನ್ ಸೂಪರ್ ಈರೆಂಚೋಲ್ಲರ್ ಬ್ರದರ್ಸ್ ಮನೆ ಬೇಜಾರಾಪುಣ ಬರೀ ಅಪ್ಪಂಡ ಪೊಣ್ಣು ಕೊರಲಿ ದೀಪಕ ಅಣ್ಣಾಗ பொண்ணு லைன் உள்ளேரி பொண்ணு குறைப்பினிச்சினி லைன் உள்ளேரி பொண்ணு ஆனா ఆయన இப்ப நான் புருஷன் திச்சு கதாண்டே ಬಿಸಿ ಒಂಜಿ ವಾಕ್ಯ ಪೂರವ ನೋಡಿ ಸ್ಪೆಕ್ಯುಲೇಷನ್ ಬರ್ಪುಂಡು ಅಪ್ಪಂಡ ಪೊಣ್ಣು ಕಾಣುತ್ತಾ ದೂರ போய் நீ மிட்லேடு ಗುಜರಾತ್ಗೆ ವಡೋದರ ಏರಿಯಾನಾ ಯಾನ್ ವಡೋದರ போய் நீ ವಡೋದರ ಗುಜರಾತ್ ಸುಧಾಕರ್ ಕುಮಾರ್ ಹಾಯ್ ಅಶ್ವಿತ್ ಶೆಟ್ಟಿ ಹಾಯ್ ಶ್ರವಣಣ್ಣ ಹಾಯ್ ಅಶ್ವಿತ್ ಬ್ರೋ ಹೌ ಆರ್ ಯು ಮೆಸೇಜ್ ರಿಟ್ರಾಕ್ಟ್ ಮಾಡ್ತೀನಿ ನಾನು ಓಕೆ ಸಾದಿಕಾ ಶೆಟ್ಟಿ ಸುರುಕು ಯೂಟ್ಯೂಬ್ ವ್ಲಾಗ್ ಎಂಚ ಸ್ಟಾರ್ಟ್ ಮಲ್ಪನ ಪನ್ಪರಣ್ಣ ಮೇರೆ ಸಾದಿಕ್ ಶೆಟ್ಟಿ ಕರೆಕ್ಟ್ ಮೇರೆ ರಡ್ ಮೂಜಿ ವಿಡಿಯೋ ಬಂತೀರಿ ಕಮೆಂಟ್ ಯೂಟ್ಯೂಬ್ ಎಂಚ ಸ್ಟಾರ್ಟ್ ಮಲ್ಪನ ನೈತ ಬಗ್ಗೆ ಒಂಜಿ ಕಂಪ್ಲೀಟ್ ವಿಡಿಯೋ ಮಲ್ತು ಪಾಡುವೆ ಟ್ಯುಟೋರಿಯಲ್ ಕಂಪ್ಲೀಟ್ ಟ್ಯುಟೋರಿಯಲ್ ಒಂಜಿ ವಿಡಿಯೋ ಮಲ್ತು ಪಾಡುವೆ ನಿಮಗೆ ಎನ್ನ ಕೈಗೆ ಪುಣಿಂಚ ಹಾಯ್ ಮಲ್ಲೆ ಮಗ ಹಾಯ್ ಬಾಬು ಅರ್ಪಣಿತ್ತೆ ಸುಲೆ ಬಾಬು ಮನೀಷಾ ಪೂಜಾರಿ ಹಾಯ್ ಬ್ರೋ ಎಂಚೋಲರ್ ಬ್ರೋ ಸೂಪರ್ ಸಿಸ್ ಸೀರೆಂಚೋಲರ್ ಮಲ್ಲಿಕಾ ಕೋಟ್ಯಾನ್ ಹಾಯ್ ಎಂಚೋಲರ್ ಜೋಕುಲ್ದಾಯ ಬುಲಿಪುನ ಜತಲಕಿನಿ ಅಂಚ ಬುಲಿಪುನ ಜೊತೆಲಾಕಿ ಅಂಚ ಬುಲಿಪುನಗುಲು ನಿದ್ರೆ ಸಮಾತಜಿಗೆ ಚೇತನ ಕುಮಾರಿ ಅಪ್ಪಂಡ ಬೇಗ ಮದಿಮೆ ಮಲ್ಪೋರಿಂದಾಂಡ್ ದಾಯ್ ಮಾರೆ ಪುರು ದಾದೆ ಕೊಂಜಿ ಒಂದು ಮಾರೆ ಅಲ್ಲೇ ವಿளையாಡಿ ಬರೋದಿನ ಪ್ರಾಯತ ಜಾಗಲೆ ಮನೀಷಾ ಪೂಜಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಅವು ಅತ್ತೆ ಈರ್ನ ಮಂಡ್ ಲೈವ್ ಎಂಡ ಆಡದೆ ನಡುಟ್ ಅವಿಗೆ ಅವೇ ಮಿಡಲ್ ನಡುಟ್ ಯಾನು ವಡದರ ಹೋಗ್ತೀನಿ ಅದಾಗ ಇಜ್ಜೆ ಅವು ನೆಟ್ವರ್ಕ್ ಸಮ ಇಜ್ಜಿ ಹಂಗಲ್ಲ ಅಂಚಾದ್ ಮನೀಷಾ ಪೂಜಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಗೀತಾ ಶೆಟ್ಟಿ ಹಾಯ್ ಬಾಬು ಹಾಯ್ ಪಲ್ಲೆ ಮಗ ಬಿಸಿ ಉಂಡವು ಮನೀಷಾ ಪೂಜಾರಿ ಬರ್ಸಾ ಉಂಡೆ ಅಲ್ಲೇ ಬರ್ಸಾ ತೊಜಪಾನಿ ಗಲಿ ಬರ್ಸದಲ್ಲ ಆತಿಜ್ಜಲೆ ಕಮ್ಮಿ ಆತನು ಅಕ್ಕ ಎಂಚ ಒಲ್ಲೇರು ಭೂಮಿಕಾ ಪೂಜಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಮನೀಷಾ ಪೂಜಾರಿ ಜೋಕುಲು ಎಂಚ ಒಲ್ಲೇರಣ್ಣ ಜೋಕುಲು ಸೂಪರ್ ಅಲ್ಲ ತೊಂದರೆ ಇಜ್ಜಿ ಜೋಕುಲು ಇಜ್ಜಿ ಹುಷಾರಿಜ್ಜಿ ನೋಡಿ ಹುಷಾರಿಜ್ಜಿ ಒಂಚೂರು ಶೀತ ಅಂಚ ಚೂರ್ ಸೀತ ಅಮ್ಮಡ ಪಾತೆರ್ ಪಾಲೆ ಲೆಪ್ಪುಲೆ ಅಮ್ಮ ಬಾಲೆನ ಕಂಟ್ರೋಲ್ ಮಲ್ತೊಂದುಲ್ಲೇರು ಬಾಲೆನು ಸಿಚುವೇಶನ್ ತೊಂದುಲ್ಲೇರು ಅಂತ ಸಿಚುವೇಶನ್ ಇಂಕಲ್ ಟೈಟ್ ಉಂಡು ನೀರು ಉಂಡು ಉಲಾಯಿ ಉಂಡು ಕನಲೆ ರಕ್ಷಾ ಶೆಟ್ಟಿ ಬಾಬು ಚಕ್ಕುಲಿ ತಿನ್ಪಿಟ್ಟು ಬಿಸಿ ಅಂದಿ ಅಲ್ಲಿ ಚಕ್ಕುಲಿ ತಿನ್ಪಿಟ್ಟು ಬಿಸಿ ಅಲ್ಲೇ ಅವು ಚಕ್ಕುಲಿ ಗೆತ್ತೊಂಡತ ಬೊಬ್ಬೆನೇ ಬೊಬ್ಬೆಪ್ಪುಂಡು ಐಕೆ ಬೊಬ್ಬಾಯನಿವರ ಅಕ್ಕ ಎಂಚ ಉಲ್ಲರ ಅಕ್ಕ ಹುಷಾರುಲ್ಲೇರು ಈರೆಂಚಲ್ಲಾರ್ ಮನೀಷಾ ಪೂಜಾರಿ ಅಲ್ಲ ಬತ್ತಿರಲೇ ಹಾಯ್ ಎಂಚ ಉಲ್ಲರ್ ಅಯ್ಯೋ ನೀರ್ ಕನಲೆ ಮಗ ಯಾರು ಎಂಚೋಲ್ಲರ್ ಹುಷಾರಲ್ಲ ಈರ್ಗೆ ನೋಡಿ ಎಂಚೋಲ್ಲರ್ ಬನ್ನಿ ಯಾನ್ ಎಂಚೋಲ್ಲರ್ ಗಾಯ್ಸ್ ಆಂಡ್ ಬಕದಾದ ಚಾಲ ಬರ್ದಾಂಡ್ ನಿಶಾ ಪೂಜಾರಿ ದೀಪ ಕಣ್ಣೆ ಉಳ್ಳೇರು ಅಲ್ಲೇ ದೀಪ ಕಣ್ಣೆ ದೀಪ ಕಣ್ಣ ತೆಲಿಕೆ ತುನಗ ಕಾಮಿಡಿ ಇಜ್ಜಿಡ್ಲ ತೆಲಿಕೆ ಬರ್ಪುಂಡು ಜೋರು
ಥ್ಯಾಂಕ್ ಯು ಮಾತಿರ್ಲ ಬಾರಿ ಮಲ್ಲ ಫ್ಯಾನ್ ದೀಪಕ್ನ ತೆಲಿಕೆದ ಬಕ ನಮ್ಮ ಪಿರಾಡೊಂಜುಂಡು ಐತ ಬಾರಿ ಮಲ್ಲ ಫ್ಯಾನ್ ಮಾತಿರ್ಲ ಅಣ್ಣ ಇರನ ಅಮ್ಮ ಒಳ್ಳೆದು ಅಮ್ಮ ಬತ್ತಿರದೆ ಬತ್ತು ಇರತ್ತೆ ಒಂಜಿ ಕ್ಯಾಮಿಯೋ ಅದು ಪೋಂಡು ಅಮ್ಮನ ಅಂಚರ ಬರ್ಪುಜಾರಿ ಆರು ಐಗೇನ್ ಪೇರು ವೈಲ್ಡ್ ಕಾರ್ಡ್ ಎಂಟ್ರಿ ಆದೆ ಒಪಿನಾರ್ ಮನುಷ್ಯ ಪೂಜಾರಿ ಅಮ್ಮನ ಪುದರದಾದೆ ಅಮ್ಮನ ಪುದರ ನಮ್ಮಮ್ಮ ಶಾರದೆ ಶಾರದಾ ಶೆಟ್ಟಿ ಅಷ್ಟಮಿ ಗಮ್ಮತಾ ಅಷ್ಟಮಿ ಗಮ್ಮತ್ತು ಸೂಪರ್ ಆಗಿತ್ತ ಜಿಯಂಕಲೆ ಗಮ್ಮತ್ತು ಎಂಕೊಂಚೂರು ದೀತೇರಿ ನೀ ನಾಲ್ ತುಂಡು ಏಳುತ್ತ ಪೀಸ್ ದೀತೇರಿ ಅಯ್ಯೋ ಪಾಡ್ಯಾಗ ಬಕೊಂಜಿ ಮೂಡ ದೀತೇರಿ ಅವೇ ಹಿಂಗ ಗಮ್ಮತ್ತು ನನ್ಲ ತಿಂತಜಿ ಅವು ಸೇಮಿಗೆ ದಡ್ಡೆ ಇತ್ತು ನಾವು ತಿಂತಜಿ ಸೇವಿಗೆ ದಡ್ಡೆ ತಿಂತಜಿ ಸುಕ್ಕ ತಿಂತಜಿ ತಿಂತೆ ಕಾಡ ತಿಂತೆ ಅವು ಚೂರು ತಿಂತೀನಿ ಸಮಾಧಿ ನೋಡ್ತೀನಿ ಬಕ್ಕ ಒಂದು ಮೆಗ್ಗೆದಲ್ಲ ಗಮ್ಮತ್ ಮಲ್ಜಿ ಗೈಸ್ ಹೆಂಗ್ ಖಾಲಿ ಕೋರಿ ನಾಲ್ ಪೀಸ್ ಸೇಮಿಗೆ ಡ್ಯಾನಿ ಹೊತ್ತಿದ್ದೀನಿ ಚಾಲ ಐಟಿ ಬಿಡು ಗಮ್ಮತ್ ಆಪು ಜನ್ ದಾಂಡ್ಲ ಬೋರ್ಡ್ ಐತೆ ಒಟ್ಟು ಅದ ಕಾರಣ ಒಂಚೂರು ಗಮ್ಮತ್ ಆಪು ಅಪೂರ್ವ ಅಕ್ಕನ ತಿಲಿಕ್ಕೆ 24 ಕ್ಯಾರೆಟ್ ಗೋಲ್ಡ್ಗೆ ಕೂಲಿ ಮಂಜಲ್ ಅಯ್ಯ ಆಯ್ಕೆ ಬನ್ನಿ ಅಂದಾರ ಸ್ವಾಮಿ ಲಕ್ಯ ಚೈತ್ರ ಬೇಕಾರೆ ಎನ್ನ ಇಲ್ಲು ಸುರತ್ಕಲ್ ಸೈಡ್ ಸಿಸ್ ಇರೆಗೆ ಮೊರಣಿ ಪಾತಿರ ಆಯ್ಜಿ ಗೊತ್ತಾಣ ಸಿಸ್ ಪಾಪ ಬಾಲೆ ಬುಲ್ತೊಂದಿತ್ತನತ್ತೆ ಎಂಕ್ ಅರ್ಥ ಆಣ ಸಿಸ್ ಆತೆ ಇರೆಗೆ ಅರ್ಥ ಆಣತ್ತೆ ಆತ್ಯಾವ್ ಇಜ್ಜಿಡ್ಲ ಆಲೆ ಅವು ಮುಖ್ಯ ಬಾರಿ ಬಂಗಾತನಿಗೆ ಮರಣಿ ಯಾನಿತ್ತ ಜತೆ ಅಂಚಾದು ಯಾನಿತ್ತ ಕಂಟ್ರೋಲ್ ಆಪು ಸಿಚುವೇಶನ್ ಕಂಟ್ರೋಲ್ ಮಲ್ಪೆ ಆಲು ಪುರ ಬಂಗ ಆಪುಂಡು ಮನುಷ್ಯ ಪೂಜಾರಿ ದೀಪಕಣ್ಣ ಎಂಚೌಲ್ಲಾರ್ ಯಾನ್ ಸೌಖ್ಯ ಮನಿಸಕ್ಕ ಮಲ್ಲೆ ಆತಿ ಅದ್ವಿತ ಶೆಟ್ಟಿ ಹಾಯ್ ಹಾಯ್ ಅದ್ವಿತೀಯ ಓಲು ಅಣ್ಣನ್ ಕೇಂದನ್ಗೆ ಏನನ್ ಗೆಂದಿರಾ ವಾವ್ ಭವಾನಿ ಲತಾ ಹಾಯ್ ಅಣ್ಣಕ್ಕ ಹಾಯ್ ಹಲೋ ದೀಪಕಣ್ಣ ತೆಲಿಕೆ ಬಾರಿ ಪೊರ್ಲು ಸಾಧಿಕಾ ಶೆಟ್ಟಿ ಭವಾನಿ ಲತಾ ಮಕ್ಕಳು ಎಲ್ಲಿದ್ದಾರೆ ನೋಡಿ ಮಕ್ಕಳು ಒಂದು ಇಲ್ಲಿದೆ ಇನ್ನೊಂದು ಒಳಗಿದೆ ಹಾಯ್ ನನ್ನ ಅಣ್ಣ ವಾವ್ ಭೂಮಿಗ ಪೂಜಾರಿ ಹಾಯ್ ನನ್ನ ಅಣ್ಣ ಎರೆವನ್ನೀರು ಹೆಂಗ ವನ್ಯ ವನ್ಯ ಒಬ್ವಿಯಸ್ಲಿ ಹಾಯ್ ನನ್ನ ತಂಗಿ ಹೇಗಿದ್ದೀರಾ ಅಮ್ಮ ಎಲ್ಲಿದ್ದಾರೆ ವೇಣು ಶೆಟ್ಟಿ ಅಮ್ಮ ಎಲ್ಲಿದ್ದಾರೆ ಅಮ್ಮ ಬಂದಿದ್ದಾರೆ ಚೈತ್ರ ಬೇಕಲ್ ದೀಪಕ್ ಬ್ರೋ ತೆಲುಪುನಾಗ ಕಾಮಿಡಿ ಆಪಣ್ ಬ್ರೋ ನನಗೆ ಹೇಳುತ್ತಿದ್ದ ಈಗ ಅವನಿಗೆ ಅಯ್ಯೋ ಎಂಕಲ್ನ ಸಾರಿ ನಮ್ಮ ಇಲ್ಲಡೆದ ಮಾತಿರಲ್ಲ ತಿಳ್ಕೊಂಡಿದ್ದೆ ವೈಕುಂಜಿ ಅಟ್ಟಹಾಸ ಪುನಃ ಅಗಲ ಐಕೊಂಜಿ ಪೂರಗಲ್ಲ ತಿಳ್ಕೆ ಒಂಜೆ ಸ್ಟೈಲ್ ಈಜನ ಏರಿಯಾ ಎರೆ ತಜ ಪಾನಿ ಹಾಯ್ ರಮೇಶ್ ಸರ್ ನಮಸ್ಕಾರ ಮಾಮ ಬರ್ಪೇರ್ ಮಾಮ ಈ ರೋಡೆ ಹೋಗ್ತೀನಿ ಬಿಂದುಶ್ರೀ ಶೆಟ್ಟಿ ಹೇ ಗಾಯ್ಸ್ ಹಲೋ ಮನೀಷಾ ಪೂಜಾರಿ ಎನ್ನ ಗುರ್ತ ಉಂಡ ಅಕ್ಕಾಗ ಮನೀಷಾ ಪೂಜಾರಿ ಸಾರಿ ಅಕ್ಕಾಗ ಅಮ್ಮ ಒಂದು ಚುಗುಲೆ ವೇಣು ಶೆಟ್ಟಿ ಅಮ್ಮನ ಕೈಯಲ್ಲಿ ಮಾತಾಡಿಸಿ ಅಮ್ಮನ ಹೇಗಿದ್ದೀರಾ ಇಲ್ಲ ಕನ್ನಡ ಅಡುಗೆ ಯಾರು ಹೇಗಿದ್ದೀರಾ ನೀವು? ನಾವು ಕ್ಷೇಮವಾಗಿದ್ದೇವೆ. ಅಷ್ಟಮಿಗೆ ಎಂತ ಬರ್ಸ ಉಂಟು ಬನ್ನಿ, ಬರ್ಸ ಉಂಟು, ಮಳೆ ಉಂಟು ಇಲ್ಲಿ. 90 ಹಾಕುವ. 90 ಹಾಕಿದವರಿಗೆ ಕಲ್ಲಲ್ಲಿ ಇಡ್ತಾರೆ ಅವರು. ಮುರ್ಕ ಕುಡಿಯುವ, ಮುರ್ಕ ಕುಡಿದು ಮಲಗುವ. ನಾ ಕುಡಿದ್ರೆ ಗೋಡೆ ಬಡಿತೇನೆ. ಅದು ಆಡತಾ ಫುಲ್ ಐಕಿ ಅಮ್ಮ ಪರ್ಪುಜ ಗೈಸ್ ಸಂಪ್ರ ಪರ್ನ ಎಂಕಲ್ ಬಂದು ಉಪಾಯ ಅಮ್ಮ ಬಡಣ್ಣ ಚಾಯ್ ಇತ್ಲ ಬಾಬು ಉಲ್ಲೈಲತ ಏ ಮನುಷ್ಯ ಯಾರು ಗುರ್ತಾನ ನಿಕ್ ಮನುಷ್ಯ ಮುದ್ರಂಗಡಿದಲ್ಲ ಸಾಧಿಕಾ ಶೆಟ್ಟಿ ಚಾಂಡಿ ಅಣ್ಣ ಅಂಡ್ ಅಕ್ಕ ಮುದ್ರಂಗಡಿಗೆ ಎಂತಿ ಚಾಂಡಿ ಇರ್ನಾಡಿ ಶೆಟ್ಟಿ ಲಾಕ್ಸ್ ಬಾರಿ ಪೊರ್ಲದ ಫ್ಯಾಮಿಲಿ ಅಂದೆ ಥ್ಯಾಂಕ್ ಯು ಗ್ಯಾಂಗ್ಸ್ಟರ್ ಶೆಟ್ಟಿಗೆ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಹಾಯ್ ಬ್ರೋ ಹಾಯ್ ಬ್ರೋ ಪುದರ್ಗೆ ಉದರ್ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಬ್ರೋ ದಾಂಡ್ಲ ಸೀನಾಂಡ ಬರ್ಪರತೆ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಕಡೆಗೆ ಕಾಂಟ್ಯಾಕ್ಟ್ ಡಿಎಂ ಅಂದ್ ದಾಂಡ್ಲ ಡೀಲ್ ವಿನಿತ್ತನ್ನ ಗುರ್ತ ಇಜ್ಜ ಅಕ್ಕ ಅಕ್ಕ ಈನ ಊರುವ ಬನ್ನಿ ಯಾರೇ ಪನ್ಪೋಲಾಲ್ ಗುರ್ತೊಂಡ ಇಜ್ಜ ಒಂದು ಬಿಟ್ಟೆ ಅಷ್ಟಮಿ ಗಮ್ಮತ್ತ ಅಷ್ಟಮಿ ಗಮ್ಮತ್ ಬೇ ಮುಜಿಗಾಸ ಎಕಡೆ ಜಾವ ಪಂದ್ ಹೆಂಗ್ ಬೆಚ್ಚ ಹೆಂಗ್ ಗಮ್ಮತ್ ಇಜ್ಜಿಡ್ಲ ಇಂಕೊಂಚ ಅವೇ ಪಂಡತೆ ನಂಜಿ ಪರಂಗಿದ 4 ಪೀಸ್ ಕೋರಿದಿತ್ತೀರಿ ಅಂಚನೆ ಚಪ್ಪೆ ಮೂಡಿದಿತ್ತೀರಿ ಎನ್ನ ಅಮ್ಮ ಎಕ್ಸ್ಕ್ಲೂಸಿವ್ ದೀತೀರಿ ನಿತ್ವಲ್ಲ ಬೊಗನಿಡೆ ಎನ್ನ ಮಗೆ ಬರ್ಪೆ ಏರ್ ಗೊತ್ತುಂಡಿ ಕಾಯ್ತಕ್ಕನ ಮದ್ಮೆಗೆ ಏರ್ನ ಮದ್ಮೆಗೆ ಇರ್ತೀನಿ
ನಾನು ಪೋದಿತ್ತ ವಾಣೆಕ್ಕನ ಮದ್ವೆ ಆದಾಗ ಆಲಿ ಸಪುರದ ಕಿಂಜ ಪಣ್ಣು ಆಲಿ ಅಂದ ಹಾಯ್ ಮನುಷ್ಯ ಎನ್ನ ಗುರ್ತಾಂಡ ಅದ ಕಿಂಜ ಎತ್ತಲ್ಲ ಅಲ್ಲಿ ಹಾಯ್ ದೀಪಕಣ್ಣ ಹಲೋ ಸಾಧಿಕ ಶೆಟ್ಟಿಗಿನಿ ಮನುಷ್ಯ ಪೂಜೆ ಮುಂದೆ ಒರಿವರಿನ ತಿಲಿಕ ಮುತ್ತು ರತ್ನ ವಜ್ರ ಬಂಗಾರ ಎಂತ ಮಕ್ಕಳಿಗೆ ಜನ್ಮ ಕೊಟ್ರಿ ಶಾರದಮ್ಮ ಶಾರದಮ್ಮನಲ್ಲಿ ತಿಲ್ಕೆ ಎಷ್ಟಾಡಿನ ಏನದ ನೀ ಕೂಲಿ ಮಂಜ ಹೋದೋಜನ ಅವನಿಗೆ ಕಂತೆ ದೋಜಿಂತೆ ಪೊಲೀಸ್ ಮಗ ವೀಡಿಯೋ ಗಾಯ್ಸ್ ಒಂದಿನ ಕೂಲಿ ಮಸ್ತ್ ಬಲ್ದುಂಡು ಆಡ ಇತ್ತೆ ಚೂರು ಗುಜರಾತದ ನೀರು ಒಂದಿತ್ತು ಕಬ್ಬಿನ ಗುಜರಾತ್ ಮಣ್ಣು ವಸತಿನ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಹೌ ಆರ್ ಯು ಜೋಕುಲೆಲ್ಲ ಪೆರಂಗ ಕಸ ಇದಿನ ಪೋಡಿದ ಮಾತ್ರ ಡಪ್ಪನ ಅಂದು ಮಾರೆ ಯಾರು ಅವ್ವರು ಈಗೇನ ಪೋಡಿಗೆ ಆಪಣೆಗಲೆ ಎಂಗಲು ಹುಷಾರುಲ್ಲ ಅಣ್ಣ ಈರೇನ್ ಚೋಲರು ಪೂರ ಯಾನ್ಲ ರೂಪಾಯಿ ಸರ್ಬತ್ ರಕ್ಷೆಟ್ಟಿ ನನ್ನ ಬರ್ಪಿನ ಸೌತಿ ಮುಟ್ಟಲ ಮೂಡೆನಿ ಮುಡಿನಿ ಇಜ್ಜಿ ಎಂಗಲ ಮುಡೆ ಖಾಲಿ ಆಂಡು ನಮ್ಮ ಮೂಡೆ ಕಾಲಿಯಾಂಡಿ ಅಮ್ಮ ಮನಸ್ಸು ಮಲ್ಪೇರು ತೂಡು ಅಮ್ಮ ಮನಸ್ಸು ಮಲ್ತಂದ ಆಪುಡು ಮನುಷ್ಯ ಪೂಜಾರಿ ಹಾ ಗುರ್ತಾಂಡಣ್ಣ ನೆನಪುಂಡೆ ಅಣ್ಣ ಓರಿಲಾತಿ ಭವಾನಿ ಲತಾ ಅಷ್ಟಮಿ ಅಕ್ಕ ಇಲ್ಲಡು ಪೋತಿಜ ಅಷ್ಟಮಿ ಅಕ್ಕ ಇಲ್ಲಡು ಪೋತಿಜಾ ಬೇಸಬಾರ್ದು ಜೊಲ್ಲ ಅಷ್ಟಮಿ ಅಕ್ಕ ಇಲ್ಲಡು ಲೆಸಂಬ ಬತ್ತಿನ ಕಡೆ ಇಲ್ಲ ಅವಳು ಕುಲ್ತು ಜೋಲ್ ಪಾಡ್ರಂಡು ಮೇಗಿತ್ತೆ ಭವಾನಿ ಲತಾ ಸಾರಿ ದೇಗಿ ಸಾರಿ ದೇವರ ಜೊತೆ ಇದು ಮೆಸೇಜ್ ಅಂತ ಇಲ್ಡು ಮಾಡ್ತಾರೆ ದೇ ಸಾರಿ ಸಾರಿ ಬರ ಹೊಡ್ಚಿ ನಮ್ಮಕ್ಕಲಿ ಪೂರ ನಡಪು ಸಾಧಿಕ ಶೆಟ್ಟಿ ಜೋಕುಲು ಎಂಚ ಉಲ್ಲೇರು ಜೋಕುಲು ಸೂಪರ್ ಒಂಚೂರು ಶೀತ ಅಲ್ಲೇ ಇಂಕಲ್ನ ಕಟ್ಟಿಂಗ್ ಆಣಿನಿ ಕೊಡ್ತಿ ಉಲ ಇಲ್ಲೋ ಅಲ್ಲಂತೆ ಗೊಬ್ಬಂದುಲ್ಲ ಮಲ್ಲೆಜ್ಜ ಈರು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಬತ್ತಿನ ನೀ ರಕ್ಕಾಗ ಸರ್ಪ್ರೈಸ್ ವಿಸಿಟ್ ಕೊರ್ನಿಯಾ ಇಜ್ಜೆ ಇನಿ ಸರ್ಪ್ರೈಸ್ ಕೊರ್ತಿಚ್ಚಿ ಎದ್ದಲ್ಲ ಎಂಚಿ ಸರ್ಪ್ರೈಸ್ ಸರ್ಪ್ರೈಸ್ ಕೊರ್ಪಿ ನಿತ್ಯ ಸರ್ಪ್ರೈಸ್ ಕೇಟಂಡು ಕೆಟಿಯರಾರು ಪೂರ ಬಂದ್ ಬುಜಿ ಎನ್ನೆ ಅಣ್ಣ ಉಪ್ಪಡ ಅಲ್ಲೈಚಿ ಏರು ಉಪ್ಪು ನೀರು ಸಿಐಡಿ ಮೋಲು ಅಪರ ಬರ್ತದೆ ನೀನು ಅನ್ನೆ ಬರ್ಪೆ ಗೊತ್ತಾತನು ಬ್ರೋ ಪೊಕ್ಕಡೆ ಅಂಚ ಪನೋಡ್ಚಿ ಪರಂಗಿನ ಪೂರ ದೀತೀರ ಬಂದು ಬಕ್ಕ ಅಮ್ಮ ಇತ್ತೆ ಬಡುವದೊಂದು ಬರುವೇರಿದೆ ನಮ್ಮ ಆಂಟಿ ಆರು ಬಂದಾಂಡು ವೀಡಿಯೋ ಇತ್ತು ನಿಜ ಬಂತೀರಿ ಒಬ್ಬೆದಾರ್ನ ಮನುಷ್ಯ ಪೂಜಾರಿ ಬಾಯ್ ಅಣ್ಣ ಬಾಯ್ ಮನುಷ್ಯ ಜಾಗ್ರತೆ ಬರ್ಸ ಬರೋದುಂಡು ಕೊಡೆವತ್ತೊಂದು ಪುಲಿ ನಿಶಾ ನಾಯಕ್ ಹಾಯ್ ಬ್ರದರ್ಸ್ ಹ್ಯಾಂಡ್ಸಿಸ್ ಹೆಲೋ ಹಲೋ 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 ನಿಶಾ ಕೆಪ್ಪಿ ಕೀರ್ತಿ ಓಲೇರಿ ಕೆಪ್ಪಿ ಕೀರ್ತಿ ಓಲೇರ್ ಅಂತ ಓಡ್ ಮಾರ ಹೆಂಗಲ್ಲ ಧನುಣ ಲವರ್ ಆಯ್ ಓದೋ ಒಂದೆಲ್ಲ ಐಟು ಆಯ್ ಓಂಗೊಂದುಲ್ಲಿ ಮೆಸೇಜ್ ಎಂಚ ರಿಪ್ಲೈ ಮಾಡ್ಬೇಕಲ್ಲ ಒಂದು ಆಯ್ ಬೇರೆ ಧನು ಮಂತೆ ಮಲ್ದೆ ಗ್ಯಾಂಗ್ ಶೆಟ್ಟಿ ಹಾಯ್ ದೀಪಕ್ ಬ್ರೋ ಹಲೋ GS07 ಕೂಲಿ ತುಯ್ಯಾರ ಕೂಲಿ ತುವರ ನೀ ಪೋಂದುಲ್ಲ ಧನು ಗೇಮಿಂಗ್ ಕಾಲ್ವೆ ಅಮ್ಮ ಅಷ್ಟಮಿ ಗಮ್ಮತ್ತು ಅಮ್ಮ ಅಷ್ಟಮಿ ಗಮ್ಮತ್ತಾ ಅಷ್ಟೇ ಗಮ್ಮತ್ತು ಸೇಮಗಡ್ಡ ಪೇರು ಪ್ರಣವ್ ಕುಂದರ್ ಸಕಲಕ ಬೂಮ್ ಬೂಮ್ ಅದೇ ಸಕಲಕ ಬೂಮ್ ಬೂಮ್ ದ ಸ್ಪೀಡ್ ಫೀಡ್ ಶ್ರವಣನ್ನ ತೂನಗ JP ತುಮಿನಾಡ್ ಲೆಕ್ಕ ತೋಜುವಾರ್ ಗೂಗಲ್ ಸರ್ಚ್ ಮಾಡ್ತೀರಿ ಓಕೆ ಥ್ಯಾಂಕ್ ಯು ಅರೆ ಸೂಫ್ರಮ್ ಸೋತಾರಿಯಾ ಇನಿ ಮಂಜೂರು ಸೋತಾರ ಯಾವ ವರ್ಷ ಯಾ ವಿಚಾರ ತೂತು ಜಂಗಮಿನ ದಾಳ ಪನೋಡು ಇದು ವಿಚಾರ ಅಮಲ್ ಜಾ ಟ್ರೈಲರ್ ಉಂಡು ಯಾ ತೂತು ಟ್ರೈಲರ್ ತೂತು ಜಾನ್ ಅಂದಿಯ ತೂತು ಜಾನ್ ಹತ್ತೆಲ್ಲ ಅವ್ ಖಾಲಿ ಅವನ್ ಸಿಂದುದ್ದೆ ಗಾಡಿ ಅಪ್ಪಣ್ಣ ಸ್ಪಾಯ್ಲ್ ಮಲ್ಪುಗನ ಬುರ್ಚ ಅಗತ್ಯ ಇಚ್ಚಿ ಕಮೆಂಟ್ ಪೂರ ಸ್ಪಾಯ್ಲ್ ಮಲ್ಪು ಏಯ್ ಏರ್ಲದಾಲ ಬಂಡ್ರೆಜ್ಜಿ ಎಂಗ ಪಿಕ್ಚರ್ ತೂಡು ಫುಲ್ಲು ಎಂಗಳವರ KGF ಒಮ್ಮೆಡ್ದು ತೂದು ಇದ್ದೀನಿ ಎಂಗಳು ಕಾಲ್ವನೆಕ್ಕಲು ಮೇಲೆ ಅದೇ ದೀಕ್ಷಿತ್ಲ ಸ್ಪಾಯ್ಲ್ ಮಲ್ದಜಾ ಅಲ್ಲ ಚುಚ್ಚು ಬಗಲಂತೀರಿ ಬಕಡೆ ಬಕಡೆ ನೋ ಚನ್ ಮೇರೆ ನೀ ಕುಯ್ತು ಒಬ್ರು ನೀ ಈತ ನಾಟಕ ಬಕ ದಾನೆ ಪಂದೆ ಇಪ್ಪ ಇಂತನ ಬಂಡ KGF ಲ ಕಾಂತಾರ ಒಂದು ಏನ್ ಸಲ ಕೂತಿರ ತೂಕು ಅದನಿಕಲ ಆದಿತ್ತು ಈ ಫಸ್ಟ್ ಗಿತ್ತ ಜಾ ಇಯಲ್ಲಿ ತಿನ್ನಿಯಾ ಸೆಕೆಂಡ್ ಸೆಕೆಂಡ್ ಸುಶಾಂತ್ ಉಳ್ಳ ಲವ್ ಇದೆಯಾ ಅವಾಂಡ್ ಎನ್ನ JP ತುಮಿನಾಡ್ ಲಕ್ಕ ತೋಜುವಾಗ್ಯಾನಿ ನಮಸ್ಕಾರ ಏಪ ಬತ್ತೀನಿ ಯಾನ್ ಇನಿ ಕಾಣೆ ಬತ್ತೀನಿ ಜಸ್ಟ್ ಕಾಣೆ ಧನುಗು ಎನ್ನುಡ ಅಂದು ಧನುಗು ಎನ್ನಂದಾನಿ ಯಾಗ ಕಲ್ವಾಗ ಕೆಲ ಉಂಡತೆ ಅಂಚ ಎನ್ನುಡ ಯಾಗ ಬ್ರೋ ಇರೇನ್ ಇಲ್ಲಾರ್ದು ಎದಾ ದೆರ್ಪುಡು ಬರೋಡ ಹೆಂಕುಲು ಸಾತಿ ಬ್ರೋ ಬನ್ಬಿನಿ ಕಾಂಡೆ ಅಪೂರ್ವ ಬಿನಿ ಬುಡ್ ಬುಡ್ಜೆರಡ ಅಂದು ಬಾರಿ ಪೋಡ್ಗೆ ಮಾರ ಅಪೂರ್ವ ನಂಜಿ ಜನಕಲೆ ಗಾಯ್ ಸಂಚದಲ್ಲಿ ಇಜ್ಜಿ ಅಲ್ಪಜಿ ಪಾಪದ ಪುಣ್ಣು ಅವೇ ಅಂಚ ಪೋಡ್ಚಿ ನಿಕುಲು ಇದು ಬೋಡತಾ ಬಲೆ ಏನ ತುಂಬ ಪೋಲಿ ಬರ್ಪೇನ್ ಸುಶಾಂತ್ ಉಳ್ಳ
ಹಾಯ್ ದೀಪಕ್, ಹೌ ಆರ್ ಯು? ಏನು ಬುದ್ಧ ಅವು ಏನು ಗೊತ್ತಾಯ್ತು ಮಾರೆ, ಫುಲ್ ಉಂಟು ಮಸ್ತ್. ಸುಶಾಂತ್ ಉಲ್ಲಾ ಲವ್ ಹೇ ದೀದಿ. ಹಾ, ಹಾಯ್ ದೀಪಕ್, ಹೌ ಆರ್ ಯು? ಐ ಆಮ್ ಗುಡ್, ಥ್ಯಾಂಕ್ ಯು. ಹೌ ಆರ್ ಯು? ಕೆಪ್ಪಿ ಕೀರ್ತಿ ಆಫೀಷಿಯಲ್. ಹೇ ಅಲಯ ಧನು ಓಲಂಬೆ, ಐ ಆಮ್ ಹಿಯರ್ ಧನು. ಕೆಪ್ಪಿ ಕೀರ್ತಿ ವಾಪ ಎಕಡೆ ತೂಂದೇರು ಭೂಮಿಕಾ ಪೂಜಾರಿ ಇದಾನ ನಿಲ್ಟಾಂಡು. ಚೈತ್ರ ಬೇಕಲ್ ಚೌತಿ ಗೌಜಿ ಉಂಡೆ ಬ್ರೋ ಇರೆಗ್ ನನ್ನ ತೂ ಓಡಿಸಿಸ್ತು ಎಂಚ ಉಣ್ಣೊಂದು ಗೌಜಿ ಉಂಡ ಏನ ಅಂದು ಆ ಪಲ್ಯಕ್ಕೆ ನಾನು ಚೌತಿ ಹೊರ ಕಿಂಜಪ್ಪನಾಗ ವೇಷ ಪಾಡ್ದಿತ್ತೆ ಹೊರ ಒಂಜೇ ಸಲ ಅವಳ ಅಕ್ಕನ ಬೇರೋಡ ಭಯಂಕರ ಕಲೆಕ್ಷನ್ ಇವತ್ತು ಒರಿಯೇ ಪೋತ ಏತು ಡೇರಿಂಗ್ ಮಾರ ಅದೇ ಬಿಡ ನಾಯಿ ಇವರ ಆತ ನಾಯಿನೇ ಬರ ಎದುರು ಪಾಡೊಂದು ಏನೇ ಗೊತ್ತಾ ಆರ ಅಕ್ಕ ಇತ್ತೆ ಮೀಸೆ ಬಿಡ್ಪದಿರಿ ಟೊಪ್ಪಿ ಮಾಡ್ದಿತ್ತೇರಿ ಎಂಕ್ ಇಲ್ಲ ಇಲ್ಲ ಪೋ ದಾದ ಅನ್ಪಂದು ಗೊತ್ತು ಏಸ ಒಳಂಬೋದೆ ಕಾಸು ಕೊರಂತಿರು ಪೂರ ಕಾಸು ಒಟ್ಟ ಹೊಂತು ಈ ಸರ್ತಿ ಪಾಡ್ಕನ ಏನಾಗಿ ಇರ್ಲಿಕ್ಕೆ ಗೊತ್ತೇದು ಹೆಂಗೆ ಅನ್ಬಿಟ್ಟಿದೆ ಶಶಿ ಉಡುಪಿ ಹಾಯ್ ಬ್ರದರ್ಸ್ ಹಾಯ್ ಬ್ರೋ ಸುಶಾಂತ್ ಉಳ್ಳ ಅಮ್ಮ ಮೊಬೈಲ್ ಡುಲ್ಲೇರು ಆರು ಫುಲ್ ಬಿಸಿ ಇತ್ತ ಜನರೇಷನ್ ಗಾಯಿ ಸಂಚನೆ ಅಮ್ಮ ಜೋಕುಲು ಕಮ್ಮಿ ಅಮ್ಮನಗುಲು ಜಾಸ್ತಿ ಮೊಬೈಲ್ ಡುಕ್ಕು ಭೂಮಿಕಾ ಪೂಜಾರಿ ಹಾಯ್ ದೀಪಕಣ್ಣ ಹಲೋ ಭೂಮಿಕಾ ಅಲ್ಲೇ ಧನು ಕಿಪ್ಪಿ ಕಿರ್ತಿಗ ₹20 ಪಾಡಿ ನಾವು ಹೆಂಗ್ ಬರ್ಪುಣ್ ಬೇ ಅರೆ ಬೋಪು ಜಾವು ಅಲ್ಲ ₹20 ಪಾಡಿ ಧನು ಹಾಯ್ ಕಿನ್ನಿ ಬಾಬು ಹಾಯ್ ಬಲ್ಲೆ ಮಗ ಓಯ್ ಕ್ಯಾನ್ ಯು ಪ್ಲೀಸ್ ಶೇರ್ ಒನ್ ಅನ್ಫರ್ಗೆಟಬಲ್ ಕಾಮಿಡಿ ಚೈಲ್ಡ್ಹುಡ್ ಮೆಮೊರಿ ಓ ಯಾ ಹಾ ಎಸ್ ಎಸ್ ವಿಡಿಯೋ ಉಂಟಾವು ಅವ್ರ ಫೋಟೋ ಫೋಟೋ ಅವು ನೆನಪಿಜ್ಜಿ ಯಾನ್ಲ ಎನ್ನ ಫ್ರೆಂಡ್ ಪ್ರಸಾದ್ ಇಂಕುಲು ಡ್ಯಾನ್ಸ್ ಮಾಡ್ತಿದ್ದ ಗಾಯ್ಸ್ ಹಳೆ ವಿದ್ಯಾರ್ಥಿ ಪುನಃ ಪುನಃ ಎಲ್ಲಿ ಅಪ್ಪನ ಹಳೆ ವಿದ್ಯಾರ್ಥಿ ಅವು ಇಜ್ಜೆ ಗಾಯ್ಸ್ ಸ್ಕೂಲ್ ಡೇಗ್ ಅವು ಹೆಂಗಲ್ಲ ಭಯಂಕರ ಪೊಣ್ಣುಲ್ಲ ವೇಷ ಗಾಗ್ರ ಜುಲಿ ಮಾಡಿದೀನಿ ಅವು ಗಮ ಇತ್ತು ನೈಟ್ ಕಂಪ್ಲೀಟ್ ಮಾಡೋಣ ಮನ್ಪೆ ವಿಂಚ ಆಜ್ಞೆ ಕ್ಲಾಸ್ ಅದಾನ್ಯ ಆಜ್ಞೆ ಕ್ಲಾಸ್ ಇತ್ತೇನೆ ಬೇಲ ಸಮಯ ಹಿಂಗೆ ನೆನಪಿಜ್ಜಿ ಆಜ್ಞೆ ಕ್ಲಾಸ್ ಅಂದು ಅವನ್ ಏರ್ನ ಏನು ಪಾಡ್ತೀನಿ ವಿದ್ಯಾನ ಗಾಗ್ರ ಜೂಲಿ ವಿನಯನ ಮೆಗ್ದಿನ ಪಲ್ದಿನ ಮೆಗ್ದಿಯ ಪಲ್ದಿಯ ಗೊತ್ತಿದ್ದೀನಿ ಕರೆಕ್ಟ್ ಅವು ಮೆಗ್ದಿಯ ಪಲ್ದಿಯ ಪಾಡಿ ಆರ್ನ ಪಾಡ್ತೀನಿ ಅಂಚ ಅವೇನು ಪಾಡ್ದಿ ಅಂಕುಲ್ ನಲ್ತೊಂದಿತ್ತ ನಲ್ತೊಂದು ದಾನ ಆತಿಜಿ ಬುರ್ಚಿ ಯಾವ ಗಾಯ್ಸ್ ಆತ್ಯಾವ ಅಲೆಗ ಜನ ಮರ್ಯಾದಿ ಅಪ್ಪಂಡ ಬಾರಿ ದಾದ ಇತ್ತು ನಿಮಿಷ ಗಾಗ್ರ ಚುಲಿ ಮಾಡ್ದಂತ ಗಾಗ್ರ ಚುಲಿ ತುಲೆ ದಾನ ಮಾಡ್ತಿದ್ದ ಅವೇ ವಿಷಯ ಪೋಡಿಗೆಲ್ಲ ಅವಂತ ಮಾರ ಜಾರ ಮೀನೆಲ್ಲ ಮಾರ್ಯಾದಿ ಹೋಗ್ಬಿಡು ನೀವೆಲ್ಲ ಫೋಕಸ್ ಲೈಟ್ ಮಾಡ್ತಿರ್ತೇನೆ ಅದು ಧನುಗೇಮಿಂಗ್ ಅಪುರಕ್ಕ ಒಂಜಿ ಕುರ್ಕುರೆ ಗೆತ್ತು ಕೊರ್ಲಿ ಎನ್ನ ಲೆಕ್ಕ ಬೆಚ್ಚಡು ಉಳ್ಳೇರು ಅರೆ ಈ ಕನಾ ಬನ್ನಾಗ ₹5 ಐಕೆ ಮಾಡ್ನಿ ಕುರ್ಕುರೆ ಹಾ ಐಕ ಆರುಷಿ ಇಸ್ ವೆರಿ ಕ್ಯೂಟ್ ಭಯಂಕರ ಮಾರ ಏನು ಆರು ಎನ್ನ ಲೆಕ್ಕನತ್ತೆ ಅಂಚ ತ್ಯಾಂಪನ್ನಿ ಕರೆಕ್ಟ್ ಗೆಸ್ ಮಲ್ತೇರ ಧನು ಕುರ್ಕುರೆ ಬೋಡಿ ಅಲಯ ಕೆಪಿ ಕೀರ್ತಿಗೆ ಏನಂದಿಲ್ಲ ಧನು ಹೇ ಐ ಆಮ್ ಬ್ಯಾಕ್ ಎಂಚ ಇತ್ತನ ಜರ್ನಿ ಗುಜರಾತ್ ದ ಸೂಪರ್ ಗುಜರಾತ್ ಬೋರಾಡ್ ಮತ್ತ ಜರ್ನಿ ಇನ್ನು ಎಂಕ್ಲೆ ಬನ್ನಾಗ ಆಕ್ಚುಲಿ 3 ಗಂಟೆ ರೀಚ್ ಆಗಿ ನಡೀತಾ ರಡ್ಡಾಯಿ ಹೋಗು ಅಂಡ ಟ್ರೈನ್ ರೀಚ್ ಆಯ್ನಿ ಏಲರಿಕ್ ಕಾಂಡೆ ಒಂದು 4.5 ಗಂಟೆ ಡಿಲೇ ಅಂಡು ಅಪುರಕ್ಕನ ವೆರಿಕೋಸ್ ವೈನ್ಸ್ ಎಂಚ ಅಂದು ಉಂಡು ಆ್ಯಂಡ್ ಥೈರಾಯ್ಡ್ ಅಪುರ ಪಕ್ಕಡೆಯಲ್ಲಿ ಗೊತ್ತಾಂಡೆ ಅಲ್ಲಿಗೆ 4 ದಿನ ಮರದಿ ಗೊತ್ತಲ್ಲ ಬಕ್ಕ ಅಂಚೆ ಬಲಿಟ್ಟು ಶುಗರ್ ಟೆಸ್ಟ್ ಮಾಡ್ತಾ ಜೋರು ಉಂಡು ಕಾಣ ಶುಗರ್ ಟೆಸ್ಟ್ ಮಾಡ್ತೇನೆ ಅಲ್ಲ ಜೋರು ಉಂಡಲ್ಲಿ ಶುಗರ್ ಇಜ್ಜಿ ಅನ್ಸಲ್ ಇಜ್ಜಿ Raksha Jetti, Arushi is very cute. She is like Shravan bro, natural beauty. Oh, thank you. Arushi is very cute. She is like Shravan bro, natural beauty. Inchine bro, Shravan bro, natural beauty. Ninna budariya, bakka adigane. Kattu maltini. Chaitra Bekal auntie called busy ratta. ಎವ್ರಿಡೇ ವೈಬ್ಸ್ ಮೆಸೇಜ್ ಇಲ್ಡು ಮಲ್ತೇರಿ ತುಶಾಂತ್ ಉಲ್ಲಾಲ್ ಬರ್ಸ ಉಂಡ ಕತ್ತರೆ ಉಂಡು ಒಂದಿ ಮುಗಲಾತನು ಕಾಂಡೆ ನಿಂಚಿ ಮುಗಲಿ
ಬ್ರದರ್ ನೆಕ್ಸ್ಟ್ ವೆನ್ ಆರ್ ಯು ಗೋಯಿಂಗ್ ಬ್ಯಾಕ್ ಟು ಸೌದಿ ಏನೋ ಬೇಗ ಕಡಪುಣ್ಣ ಅಂದಾಜು ಉಳ್ಳಾರ ಅಂದ್ ಪೂರ ಗೊತ್ತು ಜಿ ಪೋರೆಂಡು ಆಯ್ನದು ಬೇಗ ಕೆಲವರು ಎನ್ನು ಎಂಕ್ ದಾಲ ಬರ್ಚಿ ಯಾನು ಊರುಡೆ ಕುಲ್ವೆ ಎನ್ನ ಯೂಟ್ಯೂಬ್ ಯಾನು ಫುಲ್ಲು ಕಂಟಿನ್ಯೂ ವೀಡಿಯೋ ಪಾಡು ಅಂಚಿಡಿ ಫಿಟ್ನೆಸ್ ದ ವೀಡಿಯೋ ಪಾಡು ಅಂಚವರು ಎನ್ನು ಎನ್ನು ಮಾತ್ರ ಅನ್ನ ಕಾಲಿ ಎಂದು ಮಾತ್ರ ನಾನು ನನ್ನ ಇಂಪ್ಲಿಮೆಂಟ್ ಮಲ್ಪಡೊಂದಿಲ್ಲ ತೂಕ ಏನಾಪಣೊಂದು ಧನು ಗೇಮಿಂಗ್ ಅಕ್ಕ ಯಾನು ಕುರ್ಕುರೆ ತಿನ್ಪುಜಿ ಒಂದು ಪಕ್ಕಡೆ ಬಂದ್ಬಿಡೆ ರಡ್ಡು ಪೇಜ್ ಮಾಡಿ ತಿಂಪಿ ಆಯ್ ಪೂರಲಾಪಡೆ ಆಗಿ ರಡ್ಡು ಪೋಳ್ಬೇಕಾ ತನು ಶೆಟ್ಟಿ ನಿಮ್ಮ ಟೂತ್ ಪೇಸ್ಟ್ ಅಲ್ಲಿ ಉಪ್ಪಿದೆ ಎಸ್ ನಾವು ಉಪ್ಪು ಇರುವ ಟೂತ್ ಪೇಸ್ಟ್ ಅನ್ನೇ ಯೂಸ್ ಮಾಡೋದು ಏಪಲ ಸರ್ಪ್ರೈಸ್ ಕೊರೋಡು ಅಣ್ಣ ಅಕ್ಕಾಗ ಬತ್ತಿ ಬಕ್ಕನೆ ಗೊತ್ತಾವಡು ನಮ್ಮ ಅಣ್ಣಗ ಕೋರಿ ಕೈಪು ದೀತೆರಿ ಏತು ಮೋಕ್ಯತೆ ಅಂಚನೆ ಇಪ್ಪುಲೆ ಫ್ಯಾಮಿಲಿ ತೂವನ ಖುಷಿ ಆಪುಂಡು ತೂಲೆ ಅಮ್ಮ ದೀತಿಂಗೆ ಅಲೆಗ ಮಂಡೆಡೆಜ್ಜಿ ಒಂಜಿ ದೀವಡ್ ಬಂದು ಅಲೆ ಉಪ್ಪು ಜಾ ಅಲೆ ತೀಯರ ಅವು ಅಮ್ಮನ ಮನಸ್ಸು ಗಾಯ್ಸ್ ಅಮ್ಮಗ ಮಾತ್ರ ಅಂಚಿನ ಮನಸ್ಸು ಉಪ್ಪುನು ಬಕೇರಾಗ್ಲ ಉಪ್ಪುಜಿ ಇದು ರಾತ್ರಿ ಕೇಂದ್ರ ಉಂಡ ಅಂತ ಓದ್ತೀರಾ ಹಾ ಮುಟ್ಟು ಬೈತಾ ಇದ್ದಾನೆ ಧನು ಎಂತ ಮಾಡುದು ನಾನು ಮುಟ್ಟು ಬೈತಾ ಮುತ್ತು ಬೈತಾ ಇದ್ದಾನೆ ಧನು ಎಂತ ಮಾಡುದು ನಾನು ಧನು ಬೇಗ ದಾರ ಪನ್ ಮಾರೆ ಪಾಪ ಯಾರೊಂದುಲ್ಯರ್ಗೆ ಬಾಲದ ಹೇರ್ ಕಟ್ ಸೂಪರ್ ಆಯ್ತು ನಂದಿ ಥ್ಯಾಂಕ್ ಯು ಎಂದ ನನಗೆ ತೋಜಪ್ಪವನೇ ಗಟ್ಟಿ ಪುಷ್ಪಲತಾ ನಾಯಕ್ ಹಾಯ್ ಬ್ರದರ್ಸ್ ಅಂಡ್ ಸಿಸ್ ಹೆಲೋ ಸುಶಾಂತ್ ಉಲ್ಲಾಲ್ ಜೋಕ್ಲೇನ ಫೋಟೋಶೂಟ್ ಶೋಕ್ ಇತ್ತಂಡು ಅಂದೆ ಥ್ಯಾಂಕ್ ಯು ಅಲ್ಲೇ ಮೊಗಲೇ ಪೂರ ಕ್ರಿಯೇಟ್ ಕೊರೋಡು ದಾನಿಯ ಮಂಗೋಡ್ ಮಲ್ದೇರಿ ಯಾನ್ ಉಪ್ಪಂದೆ ಬಾರಿ ಅಡ ಆದ್ದಲ ಮಲ್ದಿಜೇರಿ ಯಾನ್ ಉಪ್ಪನ ಮಲ್ದಿತ್ತದ ಅಂಚ ಮಲ್ದಿಜೇರಿ ಓಕೆ ಮಲ್ಲೇಜ್ ಬಲೆ ಸೌದಿಗೆ ಬರ್ಕೆ ರಮೇಶೀರ್ ಮಾನ್ವಿತಾ ಪುತ್ರನ್ ಹಾಯ್ ಅಣ್ಣ ಅಂಡ್ ಅಪೂರ್ವಕ್ಕ ಹಾಯ್ ಹಲೋ ಶ್ರೀನಾಥ್ ಡೈಲಿ ಲಾಗ್ ಮಲ್ಪುಲಿ ಆವಿ ಡೈಲಿ ಮಲ್ಪುಗ ಚೈತ್ರ ಬೇಕಲ್ ಅಣ್ಣ ಬೇಗ ಸೌದಿ ಪೋಡ್ಚಿ ಇನ್ನ ಲಾಗ್ ಇಜ್ಜಂದೆ ಉರು ಆಪನು ಬ್ರೋ ಆವಿ ಹೆಂಗಂತ ನಿಗುಲುಂಡದೆ ಯೂಟ್ಯೂಬ್ ಮಸ್ತ್ ಸಪೋರ್ಟ್ ಮಲ್ಪೋಡು ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಆವೋಡು ಮಸ್ತ್ ವ್ಯೂಸ್ ಬರೋಡು ಅಡಬಕ್ಕೆ ನಾನು ಒಡ್ಡೆಲ್ಲ ಬಬ್ಬು ಜನ್ ಡೈಲಿ ಲಾಗ್ ಪಾಡಂದೆಪ್ಪೆ ವಿವೇಕ್ ಹಾಯ್ ಪೃಥ್ವಿರಾಜ್ ಸುರತ್ಕಲ್ ಪ್ರಕಾಶ್ ಇಜ್ಜೇರಾ ಪ್ರಕಾಶ್ ಮದ್ಮೆ ಬಕ್ಕಾರ ಅಂತ ಕಮ್ಮಿ ಬಿದೆ ಬರ್ಬಿ ನಾ ಬಕ್ಕ ಮರಿಯಲತ್ತೆ ಅಂಚಾರು ಬರ್ಪುಜೇರ್ ಬಿದೆ ಆತ್ ಚೇತನ ಕುಮಾರಿ ಪಾಡ್ಲೆ ಅಣ್ಣಲ ಮೆಗ್ಗೆಲ ವೇನ್ಯಾ ಆ ವೇಷ ಪಾಡ್ಗ ಅಂದ್ ಹಿಂಗೆ ಪಾಡ್ಲಿ ಬಂದಾಗಂತೆ ಬರ್ಸೋಗಲ್ಲ ಪಾಡ್ರೆ ಪಂಡಾರ ಅಂತ ಸುಜ್ಜೋ ಸಂಗೀತ ಶ್ರವಣ್ ನ್ಯಾಚುರಲ್ ಬ್ಯೂಟಿ ಅತ್ತ ಅರೆ ಪಿದರಿಕೋ ಪಾಡುವಿರತ್ತ ಅಂದ್ ಗಾಯಸ್ ಯಾನ್ ಪಿದರಿಕೋ ನಮ್ಮ ಸುಜ್ಜೋ ಸಂಗೀತ ಅರಳಲ್ತೆ ಕನ್ಪವನು ಅರೆ ಪಿದರಿಕೋದ ಒಂತೆ ಸೇಲ್ ಮಲ್ಪೇರು ಹೆಂಗೆ ಧರ್ಮ ಕೊರ್ಪೇರು ದಾಳ ಗೋರ್ಮಾರತೆ ಅಲ್ಲಿ ಕೊಂಚ ಭೂಮಿಕಾ ಪೂಜಾರಿ ಹಾಯ್ ಕಿಮ್ಯ ಬಾಬು ಹಾಯ್ ನನ್ನ ಸುರು ಫಸ್ಟ್ ಕಮೆಂಟ್ ಪಾಡ್ರೆ ಡಿಪ್ ರಕ್ಷಾ ಸುಜ್ಯೋತಿ ಹೇಮ್ ಆರ್ ಬಕ್ಕೊಂಜೇರು ಹೇಮ್ ಅಂತ ಸಾರಿ ಅಂದೆ ಜಯಂತಿ ನಾಯಕ್ ಹಾಯ್ ಲಾಗ್ಸ್ ಪೂರ ತೂವೊಂದುಪ್ಪು ನಿಗಲ್ನ ಫ್ಯಾಮಿಲಿ ತೂದು ಮಸ್ತ್ ಖುಷಿ ಆಪುಂಡು ಇಂಚನೆ ಖುಷಿ ಡುಪ್ಪುಲೆ ಥ್ಯಾಂಕ್ ಯು ಜಯಂತಿ ನಾಯ್ಕೆರು ಎಂಚೊಲ್ಲರೀರು ನನ್ನ ಡೈಲಿ ಲಾಗ್ ಸ್ಟಾರ್ಟ್ ಮಲ್ಪುಲೆ ಈ ದಿನ ಮಸ್ತ್ ಬೋರಾಣಿ ಎಂಕಂತು ಆವಿ ಡೈಲಿ ಪಾಡ್ಗ ಯಾನ್ ಏಪ್ರಿಲ್ ನಿಕ್ಲೇನ್ ಲಾಗ್ಸ್ ಒಮ್ಮಂಡು ತೂಪೆ ಆಫ್ಟರ್ ಕಮಿಂಗ್ ಬ್ಯಾಕ್ ಫ್ರಮ್ ಆಫೀಸ್ ವಾಚಿಂಗ್ ಯುವರ್ ಲಾಗ್ಸ್ ರಿಲ್ಯಾಕ್ಸಿಂಗ್ ಮೈ ಮೈಂಡ್ ಥ್ಯಾಂಕ್ ಯು ಸುಶಾಂತ್ ಶ್ವೇತಾ ಕುಲಾಲ್ ಹಾಯ್ ಶ್ರವಣನ್ನ ಎಂಚೌಲ್ಲರು ಯಾನ ಸೂಪರ್ ಈರೆಂಚೌಲ್ಲರು ಮುತ್ತು ಬೊಚ್ಚಿ ಅಕ್ಕ ದಮ್ಮಯ್ಯ ಲಾಗ್ ತುದು ಪೂರ ಕೇನ್ಮೇರ ಅಕ್ಕ ಮುತ್ತು ಬೊರ್ಚಿ ಅಕ್ಕ ಮುಟ್ಟು ಬೊರ್ಚಿ ಅಕ್ಕ ದಮ್ಮಯ್ಯ ಲಾಗ್ ತೂದು ಅಗನ ರಡ್ಜ ಅಂತ ದಾನ ಲವ್ ಲ್ಯಾಂಗ್ವೇಜ್ ಪಾತಿರೊಂದುಲ್ಲೇರು ಧನುಲ ಕಿಪ್ಪಿಗಿರ್ತಿಲ್ಲ ಧನು ಪರ್ಸನಲ್ ಮೆಸೇಜ್ ಪಾಡಿಯಾರ ಈಗ ಏನ ಮೂಲು ಪಬ್ಲಿಕ್ ಬಂದ್ ನಂಚ ಪೂರ ಇಟ್ಸ್ ಮೀ ಒನ್ ಚೈಲ್ಡ್ಹುಡ್ ಮೆಮರಿ ವಿತ್ ಬ್ರದರ್ಸ್ ದಾದೊಂದು ಬೆಂಚಿನ ಎಂಕುಲ್ ರೆಸ್ಲಿಂಗ್ ಒಬ್ಬ ಅಂತ ಮಸ್ತ್ ಏರು ಅಂದ ಉಡಿ ಅಡೆ ಹೊಡ್ಗೆನಾ ಓಲ್ ಪಡೆದ್ರಾಡ ಓಲಿಯ ಪಡೆದ್ರಾಗೇನ ಓಲ್ಗೆ ಬಗ ಅಪ್ಪನ ಮಣಿಪಾಲ ನಡೆ ಪೋಲಿದೆಯಾ ಹಾ ಸರಿ
Bukan main bir. నెక్స్ట్ ఆయుష్ ఆయుష్ ఉలయులు Ala kayak kita bag berapa? காய்ஸ் இங்கே போகிற டைம் ஆண்டு மூவிக்கு நான் நெக்ஸ்ட்டு நம்ம லைவ் பார்த்துருக்கா ரக்ஷேட்டி மோய்த்தார் ஓர்லிரு கம்யூனிட்டி ಬಾರಿ ಪಾತಿರಿ ಇಜ್ಜಿರ್ ಲೈವ್ ಅದ್ರಲ್ಲಿ ಬಿಸಿಲ್ ಇರಂದು ಶೆಟ್ಟಿ ಬಾಕ್ಸ್ ನಿಖಿಲ್ ಶಿರ್ವಾಡಿಪ್ಪುನ ಓಲಿಪ್ಪುನು ಎಂಕರು ಶಿರ್ವ ಮಾರಿಗುಡಿ ಶರ್ಮಿಳಾ ಸುವರ್ಣ ಶಾರದಕ್ಕ ಅಷ್ಟಮಿ ಗೌಜಿ Gauji. ಧನು ಗೇಮಿಂಗ್ ಅಣ್ಣ ಹೊರಬಲಿ ಅಣ್ಣ ಪಿಕ್ಚರ್ போய் ಆವಾ ಬತ್ತೆ ಬೈ ಶ್ರೀನಾಥ್ ದೀಪಕ್ ಬ್ರೋನ ಮ್ಯಾರೇಜ್ ಏಪಾ ನಲ್ಲ ಫಿಕ್ಸ್ ಆತು ಜಿ ಫಿಕ್ಸ್ ಆಯ್ಬೇಕು ಬನ್ಪಾ ಬಾಯ್ ಬ್ರೋ ಆ್ಯಂಡ್ ದೀಪಕ್ ಬಾಯ್ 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 ಗಾಯ್ಸ್ ನನ್ನ ಸಿಕ್ಕುಗ ನಮ್ಮ ನೆಕ್ಸ್ಟ್ ಲೈವ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಬಾಯ್ ಟೇಕ್ ಕೇರ್ ಬಾಯ್ ಗಾಯ್ಸ್ ಬಾಯ್ ಬಾಯ್ எங்களை பிக்சர் வரும் அந்த லேட் ஆண்டு பாய் பாய் இனி மஸ்த் பாத்திர இஜ்ஜி மாறே மல்லேஜி போது பாய் நெக்ஸ்ட் பாய் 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 சுஜோ சங்கீதா நெக்ஸ்ட் பாத்திருக்கா ரக்ஷேட்டி பாய் ப்ரோ பாய் பாய்